ಅಳತೆಗೆ ಎಕ್ಕಂದಿನ ಎಣಿಕೆಗೆ ತಿಕ್ಕಂದಿನ ಕಾರ್ಣಿಕದ ಸತ್ಯ ಚಿತ್ತೊಳು ಸಂಪುಲ್ಲ ಜಾಗೆ ವೈಪುಲ್ಲ ಸೀಮೆ ನೀರಿಗಲ ನೀರೆಲಿಗಲ ಇನೇ ಇತ್ತಿನಂಚಿತ್ತನ ತುಳುವ ನೆಲಟ ಕೊನೆ ಊರ್ದು ಇಡೀ ರಾಜ್ಯನು ಕುಟುಂಬದ ಲೆಕ್ಕ ಕಟ್ಟೊಂದು ಸಾಮಾಜಿಕ ನ್ಯಾಯ ಕೊರಪುನೆತ್ತ ಒಟ್ಟಿಗೆ ಕೌಟುಂಬಿಕ ಪದ್ಧತಿನ ಬಾರಿ ಅದ್ಭುತವಾದ ನ್ಯಾಯೋಚಿತವಾದ ಕೃಷಿ ಬೊಕ್ಕ ಕಂಜಿ ಕೈಕಂಜಿಲೆನ ಒರ್ತೊಂದು ಪ್ರಕೃತಿನ ಸಂರಕ್ಷಣೆ ಮಲ್ಪನ ನಿಲೆಟ್ಟು ಮೂಲ ಕಾರ್ಣಿಕನು ಮೆರೆ ಒಂದು ಬತ್ತಂಡು ಅಂಚಿತ್ತಿನ ದೈವಾರಾಧನೆ ನಡಪನ ಕ್ಷೇತ್ರದ ಮೂಲ ನೆಲಕ್ಕೆ ಪೋವಡು ಆ ಕ್ಷೇತ್ರದ ಕಾರ್ಣಿಕದ ಪೊಲಬುಲಿನ ಜಗತ್ತಿಗೆ ಪಟ್ಟೊಡು ಪಣಪನಂಚಿತ್ತನ ಅಂಗಲ್ಪುಡು ನಮ್ಮ ಟಿವಿ ಕಠಿಣಂಚಿತ್ತನ ಪೊರ್ಲಕಂಠದ ಕಾರ್ಯಕ್ರಮ ದೈವ ನಡೆ ಕಾರ್ಯಕ್ರಮ ವೀಕ್ಷಕ ಬಂಧುಗಳೇ ತುಳುನಾಡದಾದ್ಯಂತ ಅಸಂಖ್ಯ ದೈವಸ್ಥಾನಗ ನಮ್ಮ ಪೋಯ ರುದ್ರಪಾದ್ಯದ ಸೋಮನಾಥ ದೇವರನ ಅನುಗ್ರಹಟ ಮೆರೆಪುನಂಚಿತ್ತಿನ ಕಾರ್ಣಿಕದ ಕ್ಷೇತ್ರ ಉಳ್ಳಾಲ ಬೈಲಿಡು ವೈದ್ಯನಾಥೆ ಜುಮಾದಿ ಬಂಟೆ ಮೆರೆಪುನಂಚಿತ್ತಿನ ಪುಣ್ಯ ನೆಲಕ್ಕೆ ಒಪ್ಪತ್ತುಡು ಬರ್ಪುನಂಚಿತ್ತಿನ ಮಮಲ್ಲ ಪುಣ್ಯ ಸಾನ್ನಿಧ್ಯ ಉಳ್ಳಾಲ ಬರಿಕೆ ಗುತ್ತುದ ಪುಣ್ಯ ನೆಲಕ್ಕೆ ನಮ್ಮ ಬೈದ ಈ ನೆಲಟ್ಟು ಉಪ್ಪಳಿತಾಯೇ ಪಣಪನಂಚಿತ್ತನ ಪುರಾಪುಡು ಮೆರೆಪುನಂಚಿತ್ತಿನ ಜುಮಾದಿನ ಬಂಟನ ಕಾರ್ಣಿಕದ ಪೊಲಬನ್ನು ನಮ್ಮ ತೆರೆಯೋನಡು ಐತೊಟ್ಟಿಗೆ ಬಾರಿ ವಿಶೇಷವಾದ ಈ ಉಳ್ಳಾಲ ಬರಿಕೆ ಗುತ್ತುದ ಕುಟುಂಬದ ಸತ್ಯುಳ್ನ ಬಗೆಟು ನಮ್ಮ ತೆರೆಯೋನಡು ಈ ನಡಕ್ಕೆ ಬಂದಾಗ ನಂಕು ತೋಜುನ ಕಾರ್ಣಿಕದ ಸಂಗತಿದಾದ ಅಂದು ಕೇಂಡ ಮಾಮಲ್ಲ ಕಾರ್ಣಿಕಡು ಮೆರೆಪುನಂಚಿತ್ತನ ಉಳ್ಳಾಲ ಬೈಲಿಡು ಜಿಡೆ ಅರುತದ ಕಾಪುನಂಚಿತ್ತಿನ ವೈದ್ಯನಾಥ ಜುಮಾದಿ ಬಂಟಗೆ ಗೋಳಿತ್ತ ಮುಗೇರೆಡು ದೊಂಪಂದ ಬಲಿನೇಮ ಆಪುನು ದೊಂಪಂದ ಬಲಿನೇಮ ಆಪುನಂಚಿತ್ತನ ಸಂದರ್ಭಡು ದೈವ ಜುಮಾದಿ ಸಂಪುಲ್ಲ ಜಾಗೆ ವೈಪುಲ್ಲ ಸೀಮೆ ಆಯಿನಂಚಿತ್ತಿನ ಮಾಮಲ್ಲ ಧರ್ಮಾತ್ಮರಿತ್ತಿನಂಚಿತ್ತಿನ ಉಳ್ಳಾಲ ಬರಿಕೆ ಗುತ್ತುಗು ದೃಷ್ಟಿದೀಪೆ ಉಂದೊಂಜಿ ನಡಕಿ ಆನಪೋವಡು ಮೂಲು ತೂಂಕನಂದ ಉಜ್ಜಲ್ಡು ಕುಲ್ಲೊಡು ಮೂಲು ಸಿರಿಗಿಂಡೆಡು ಪೇರು ಬರಡು ಪಣಪುನಂಚಿತ್ತನ ಅಂಗಲಪ್ಪುನು ದಿಡ್ಡೊನ್ನಡೆ ಮೂಲು ಕರೆಪೆ ಕಂಜೆಗೆ ಅರೆಪೆ ಬಾಲೆಗೆ ಮಾಯದ ಬಾರ ಪಾಡ್ದು ಅಳವಳಿ ಪಂಚಾಂಗುಡ್ಡು ಕೇನ್ ನಡೆಗೆ ದೈವ ಜುಮಾದಿ ಬೈದೆ ದೈವ ಜುಮಾದಿನ ಪೂಜಿದ ಬಲಿರೋಡು ಇಪ್ಪಡು ಪಣಪನ ನಿಲೆಟ್ಟು ಸುತ್ತುಮದೆಲ್ದ ಇಲ್ಲ ಆಯಿನಂಚಿತ್ತನ ಕಾರ್ಣಿಕದ ನೆಲಟ್ಟು ಉಪ್ಪರಿಗೆದ ಮಣ್ಣ ಆಯಿನಂಚಿತ್ತಿನ ಈ ಒಂಜಿ ಬಾರಿ ಗಟ್ಟಿ ಬರ್ಕೆ ಬಂಡ ಗಟ್ಟಿಯಿಂದ ಅರ್ಥ ಈ ಬರ್ಕೆ ಗುತ್ತುದ ಸಂಸಾರ ಆನಿದ ಹಿರಿಯಾಕುಲು ಮೂಲು ಜುಮಾದಿಗೆ ವಿಶೇಷವಾದ ತೂಂಕನದ ಉಜ್ಜಲ್ಡ ಆರಾಧನೆ ಮಲ್ಪೇರು ಉಪ್ಪಳಿಗೆ ತಾಯೇ ಪಣಪುನಂಚಿತ್ತನ ಪುರಾಪುಡು ದೈವನ ಮೆರೆಪ ಒಂದು ಬರ್ಪೇರು ಅಂಚಿತ್ತಿನ ಈ ಗುತ್ತುಗು ವಿಶೇಷವಾದ ದೈವ ಜುಮಾದಿನ ಆರಾಧನೆ ಮಲ್ತೊಂದು ಬತ್ತಿ ನಡೆದಬಕ್ಕ ಊರುದ ಕ್ಷೇತ್ರದ್ದು ವಿಶೇಷವಾದ ಬಧಿಕಾರ ತಾರೈದ ಅಧಿಕಾರ ಈ ಗುತ್ತುಗು ತಿಕ್ಕೊಂಡು ಆತ ಮಾತ್ರ ತಂದೆ ಒಂಜಿ ಕಾಲುಡು ವಿಶೇಷವಾದ ಮೂಲು ನಡಪುನಂಚುತ್ತನ ನೇಮೋತ್ಸವಡು ಭಾರಿ ಮಲ್ಲ ಯಜಮಾನಿಕೆದ ಪಟ್ಟ ಮೂಜಿನೆ ಲೆಪ್ಪುಲ ಈ ಗುತ್ತುಗೊಂಡು ಅನ್ನದಾನದ ಜವಾಬ್ದಾರಿಲ ಈ ಗುತ್ತುಗೊಂಡು ಇಂಚ ಇತ್ತಿನಡೆಗೆ ಯುಗ ಮಗರ್ನೆಕ್ಕೆ ತಕ್ಕ ಒಜಾತ ಆಡಳಿತ ವ್ಯವಸ್ಥೆ ವ್ಯತ್ಯಾಸ ಆಯಿ ಒಕ್ಕ ಮೊಕ್ಕಲ್ನ ಬಾಯಿಡ್ದು ಬೂರ್ನಂಚಿತ್ತನ ಬಾಯಿ ಸಾಲ ಪಣಪನಲ್ಕ ಧರ್ಮದೈವಗೂ ನೇಮಕೊರಡು ಪಣಪನಂಚಿತ್ತನ ಅಂಗಲ್ಪುನು ಜುಮಾದಿಡ ಪಂಡಿನಡೆ ಜುಮಾದಿ ಅಲ್ತಿರ್ದು ವೈದ್ಯನಾಥ ಜುಮಾದಿ ಬಂಟೆ ಬಂಡಾರ ಬತ್ತದು ಮೂಲು ಧರ್ಮ ನೇಮಗು ಸಂಕಲ್ಪ ಮಲ್ತದು ಒಂದುವೇ ಬರ್ಪನ ಫೆಬ್ರವರಿ 17 ತಾರೀಕು ನಡಪನಂಚಿತ್ತಿನ ಧರ್ಮನೇಮ ನಡಪನಂಚಿತ್ತನ ಕ್ಷೇತ್ರ ಈ ಕ್ಷೇತ್ರಗೂ ಬೈದ ಈ ಕ್ಷೇತ್ರದ ವಿಶೇಷವಾದ ಮೆರೆಪನಂಚಿತ್ತನ ಉಪ್ಪಳಿತಾಯನ ಕಾರಣಿಕ ಅಂಚನೆ ಕುಟುಂಬದ ಧರ್ಮದೈವಳಾಯನಂಚಿತ್ತಿನ ಕಲ್ಲುರುಟಿ ಪಂಜುರ್ಲಿ ಅಂಚನೆ ಭೈರವೆ ರಾಹುಗಳಿಗೆ ಚೌಕಾರುಗಳಿಗನ ಸಾನ್ನಿಧ್ಯದ ಆತ ಮಾತ್ರ ತಂದೆ ವಿಶೇಷವಾದ ಮೂಲ ಪೊಸತ್ತಾದ ನಿರ್ಮಾಣ ಆಯಿನಂಚಿತ್ತಿನ ನಾಗ ಸಾನ್ನಿಧ್ಯದ ಬಗೆಟು ಪುರ ತಿರಿಯೊಂದು ಬರ್ಕ ಬಲೆ ಉಳ್ಳಾಲ ಬರಿಕೆ ಗುತ್ತು ಧರ್ಮ ಚಾವಡಿದ ಉಳೈ ನಮ್ಮ ಪೊಕ್ಕ ವೀಕ್ಷಕ ಬಂಧುಳೆ ನಮ್ಮ ದೈವಳೆನು ಸತ್ಯುಳು ಚಿತ್ತುಳು ಒಂದಲೆಪ್ಪ ಓಲ್ಲ ಪುದರ್ ಬಣ್ಣದಲೆಪ್ಪ ನಂಚೆತ್ತನ ಕ್ರಮಜ್ಜಿ ಸತ್ಯ ತನ್ನ ಅಧಿಕಾರ ಸ್ಥಾನನು ಓಲು ಗುತ್ತು ಭಾವ ಬರಿಕೆ ಪರಾಡಿನ ಪಡೆಯೊಂದು ಬರ್ಪುಂಡೋ ಅವಳು ತನ್ನ ಕಾರಣಿಕನ್ನು ಮರೆಪುಂಡು ಒಂಜಿ ಊರು ಪಣದಂಡ 14 ಗುತ್ತು ಪಣದಿಪ್ಪುಂಡು 14 ಉಳಗುತ್ತೊಂದಿಪ್ಪುಂಡು 14 ಚಾಕಿರಿ ಮಾನೇರಂದಿಪ್ಪುಂಡು ಒಂಜಿ ಮಂಡಲ ಚೌಕಟ್ಟದ ಆರಾಧನೆನು ಆ ಸತ್ಯ ಚಿತ್ತುಳು ಪಡೆಯೊಂದು ಬರ್ಪ ಅಂಚನೆ
ಉಳ್ಳಾಲ ಬೈಲಿದ ಮಾಮಲ್ಲ ಕಾರಣಿಕದ ಜುಮಾದಿ ಈ ಒಂಜಿ ಗುತ್ತುಗು ಜುಮಾದಿ ಬಂಟೆ ಈ ನಡೆಕ್ಕೆ ಮಾಮಲ್ಲ ಕಾರಣಿಕೊಡು ಕೊನೆ ಊರನ್ನು ಮಾತ್ರ ತಂದು ತೂಂಕರಂದ ಉಜ್ಜಲ ಪಡೆಪೇರು ಮೂಲು ಈ ನಡಿಟ ಪುದರದು ನನಗೆ ಗೊತ್ತಾಪನು ಉಪ್ಪಳಿತ್ತಾಯಿ ಎಂದು ಪುದರ ಕೇಣಬ ಆಂಡ ಒಂಜಿ ಕಾಲಡು ಉಪ್ಪರಿಗೆದ ಇಲ್ಲ ಅದು ಪೇರೆ ಯಾವು ಉಪ್ಪರಿಗೆದಿಲ್ಲಡು ಉಪ್ಪರಿಗೆದ ಆರಾಧನೆ ಪಡೆಯಿನಟ ಹತ್ರ ಉಪ್ಪರಿಗೆ ದಾಯಿ ಅತ್ತಂಡು ಉಪ್ಪಳಿತ್ತಾಯಿ ಅತ್ತಂಡ ಈ ಮರ್ಗಿಲ್ಡು ಬೆತೆ ಬೆತೆ ಸ್ವರೂಪುಡ ಪುದರ ಪಡೆದು ಪೆರೆ ಯಾರು ಅಂಚಂದು ಜುಮಾದಿ ಈ ನಡಿಟ್ ಉಪ್ಪಳಿತ್ತಾಯಿ ಪಣಪುನಂಚುತ್ತನ ಪುರಾಪುಡು ಮಾಮಲ್ಲ ಕಾರಣಿಕೊಡು ಕೊನೆ ಉಡ್ದನಂಚುತ್ತನ ಕ್ಷೇತ್ರ ಮೂಲು ಮೂಜನೆ ಗುತ್ತು ಊರುಡು ಈ ಗುತ್ತು ಮೂಜನೆ ಜಾಗೆ ಆ ಕ್ಷೇತ್ರದ ಬದಿಕಾರದ ತಾರೈ ಸಂದೈತಾಪನಂಚಿತ್ತನ ಜಾಗೆ ಐಕ ಕೈಕೊರಡು ನಂಡ ನಮ್ಮ ವಿಠ್ಠಲ ಶೆಟ್ಟಿ ಯಜಮಾನಿ ಆರುಪೋಡು ಅಂಚಿತ್ತನ ವಿಠ್ಠಲ ಶೆಟ್ಟಡ ಈ ಕ್ಷೇತ್ರದ ಬಗ್ಗೆ ನಮ್ಮ ಪಾತ್ರಗತೆ ಮಲ್ಪಗ ವಿಠ್ಠಲ ಶೆಟ್ಟರ ಸೊಲ್ಮೇಲು ಭಾರಿ ಪ್ರಾಚೀನ ಕ್ಷೇತ್ರ ಉಳ್ಳಾಲ ಬೈಲು ಬಂಡ ಭಾರಿ ಪ್ರಾಚೀನ ಕ್ಷೇತ್ರ ಅಂಚಿತ್ತಿನಡೆ ಉಳ್ಳಾಲ ಬೈಲಿಡ್ದು ಈ ಒಂಜಿ ಬರ್ಕೆ ಗುತ್ತು ಉಳ್ಳಾಲ ಬರಿಕೆ ಗುತ್ತು ಅವಾಗ ಉಳ್ಳಾಲ ಬೈಲು ಉಳ್ಳಾಲ ಬರ್ಕೆ ಗುತ್ತು ಒಂಜಿ ಪ್ರಧಾನ ಗುತ್ತು ಅಂಚಿತ್ತಿನ ಜಾಗೆಡು ಬದಿಕಾರ ತಾರೆ ಪಡೆಪನಂಚಿತ್ತಿನ ಜಾಗೆಡು ನಮ್ಮ ಧರ್ಮದೈವ ವಾರೀತಿ ಬತ್ತು ಕೊನೆ ಉಡ್ದೇರು ಮುಂದೆ ರಂಜಿ ತೆರಿಪವಳೆ ಆ ಗೋಳಿ ತಾಡಿದ ಎಂಕ್ಲೆಗೆ ವೈದ್ಯನಾಥನ ಸಾನ ಹೊಡೆದು ಆಡೆ ಗೋಳಿ ತಾಡಿದ ಅನ್ಪಣಗಳು ನೇಮ ಮಾಡು ಆ ನೇಮ ಅನ್ನಾಗ ಆಯ್ತಾ ಕಟ್ಟಿಡು ಪನ್ಪುಂಡು ಜುಮಾದಿ ಬಂಟೆ ಆಡೆ ಬತ್ತದು ತೂಣಾಗ ಮುಳು ಉಳ್ಳಾಲ ಬೈಲು ಬರಿಕೆದ ಗುತ್ತುಡು ಅಕ್ಕಲು ಬತ್ತೇರು ಅಂಚ ಅವಳು ನೆಲೆ ಒರಿಯರು ಅನ್ಪಣ್ಣದು ಪನ್ಪುಂಡು ಆಂಡ ಇಡೇ ಎತ್ತಿನಾಗ ಪುದರ್ ಮಾತ್ರ ಚೇಂಜ್ ಆಡು ಉಳ್ಳಾಲ ಉಪ್ಪಳ ತಾಯಿ ಪಣ್ಣದು ಪುದರ್ ಬತ್ತಂಡು ಅಂಚ ಅವು ಇತ್ತೆ ಕಟ್ಟಿಡು ನೇಮ ದುಮ್ಮದ ಕಾಲೋಡು ಇಲ್ಲಿಲ್ಲದ ಅಕ್ಕಲು ನೇಮ ಕೊರಂತೇರು ಅಂಚ ಮುಳ್ಪದಲ್ಲ ಒಂಜಿ ದಿನತ್ತ ನೇಮ ಕೊರಂತೇರು ದುಮ್ಮದ ಹಿರಿಯ ಅಕ್ಕಳು ಅಂಚನೆ ಇತ್ತೆ ಹಿಡಿದು ಬೊಕ್ಕ ಅವು ಕಮಿಟಿಗಾಂಡು ಕಮಿಟಿದಲ್ಲೇ ಕೊಡಾಂಡು ಇತ್ತೆ ಕಮಿಟಿದ ಅಕ್ಕಳನ್ನ ಪೂದಾರ್ಡು ಇತ್ತೆ ಅವಳು ನೇಮ ಹಾಕೊಂಡು ಅಂಚಾನಾಗ ಎಂಕಲ್ನ ಮುಳು ಬರಿಕೆದ ಉಳ್ಳಾಲ ಬರಿಕೆ ಗುತ್ತದ ಒಂಜಿ ನೇಮ ಬಾಕಿ ಹಣ್ಣು ಅಂದ್ಕೊಂಡದು ಅವು ಅವಳು ಅಲ್ಪದ ಪ್ರಶ್ನೆ ಇಡು ಮಾತ ತೋಜಿನು ಅಂಚ ದೈವ ಆದಿನ ಎಂಕ್ಲೆಡ ಬರ್ತದೆ ಎಂಕ್ಲ ಹಿರಿಯ ಆಕಳು ಮಾತ ಉಪ್ಪಣಕ ಕೇಂಡು ಎಂಕ್ಲ ಒಂಜಿ ನೇಮ ಬಾಕಿ ಆತನ ಎಂಕು ಕೊರೋಡು ಅಪ್ಪಗಂತೆ ಹಿರಿಯ ಆಕಳು ಅಪ್ಪಗದಂತೆ ಕಾಲವಂತೆ ಸ್ಥಿತಿವಂತೆ ಬದಲತ್ತೆ ಹಿಡ್ದು ಅದು ಅವು ಅಂಚೆನೆ ದುಂಬು ಪೋಣು ಕೊರ್ಪುಜಿಂದ ಬಂತಿಜೇರಿ ದುಂಬು ಪೋಣು ಅಂಚ ಇತ್ತೆದ ಅಕ್ಕಳು ಬಣ್ಣಾಗ ತೆದ ಜಗು ಕೂಟ ಪಣಿತು ಮಲ್ಲಾಡು ಅಂಚ ಅದಕ್ಕೆ ಎಣ್ಣ ದೈವಕ್ಕೆ ಎಣ್ಣಾಗ ಕೊರ್ಪುಜಿಂದ ಬಂತಿಜೇರಿ ಓಳು ಕೊರೋಡು ಒಂದು ಕೇಂಡೇರು ಅಪ್ಪ ಓಳು ಕೊರೋಡು ಕೇಂಡೆ ಇಂಗ್ಲೆಗೆ ಮೂಳು ಪೇರು ಪರೋಡು ಒಂದು ದೈವ ಪಣ್ಣಾಡು ಅಂಚ ಬರಿಕೆದ ಅಕ್ಕಳು ಐಕೆ ಒತ್ತೊಂಡೇರು ಫೆಬ್ರವರಿ 17 ಮಗು 17 ಮಗು ಇತ್ತೆ ನೇ ಮಗು ನೋಡಿದ ದಿನ ದೀತನ ಧರ್ಮನೇ ಮಗು ಅಂಚ ಎಲ್ಲಂಜಿ 27ಕ್ಕೆ ಅವಳು ಬೂಳಿಯ ಬತ್ತಿಯಾರೆ ಬಳೆ ಬರ್ತದೆ ಇಡೇ ಕೊಣತ್ತೆ ದಿಡಿಯಾರೆ ಯಜಮಾನ್ರೆ ಉಳ್ಳಾಲ ಬರ್ಕೆ ಗೊತ್ತು ಈ ಬರ್ಕೆ ಗೊತ್ತುಡು ಏತಕವಾರೆ ದುಂಬದ ಕಾಲೋಡು 4 ಕವರ್ ಇತ್ತೆ ಕುಟುಂಬ ಮಲ್ಲೆ ಆಯ್ನ ಹಿಡಿದು ಬೊಕ್ಕ ಇತ್ತೆ 7 ಕವರ್ ಆಗ್ತಾನೆ 7 ಕವರ್ ಅಸಂಖ್ಯ ಕುಟುಂಬಸ್ಥರ ಬತ್ತು ಸೇರ್ಬೇರೆ ನಮ್ಮ ಉಪ್ಪಳಿತಾಯ ಅತ್ತಂದೆ ಮೂರು ಓಪುರ ಧರ್ಮದ ಮೂಳು ಕಲ್ಲುಟ್ಟಿ ಪಂಜುರ್ಲಿ ರಾವು ಗುಳಿಗೆ ಚೌಕಾರ ಗುಳಿಗೆ ರಾವು ಗುಳಿಗೆ ಅಂಚನೆ ಬೈರವೆ ಅಂಚನೆ ಒಂಜಿ ಬುಕ್ಕ ಮುಳು ಕುಪ್ಪೆ ಪಂಜುರುಳಿ ಈತ ದೈವಗಳು ಉಂಟು ಮೂಲು ಕಾಲಾದ ತಂಬಿಲ ಮುದ್ರೆ ತಂಬಿಲ ಬಂಡೆ ಕಾಲಾದ ಮುದ್ರೆ ತಂಬಿಲ ಬೊಕ್ಕ ಬೂತೊಳಗೆ ಬಂಡ ಹಿರಿಯ ಆಗ್ಲೇನು 14ಕ್ಕೆ ಸೇರಿಸವನ್ನ ಕಟ್ಟೆ ಅಂದೆ ಅವು ಎಂಕ್ಲೆಗೆ ಮುಳು ಇತ್ತೆ ನೇಮ 1 ತಾರೀಕಿಗೆ ಇತ್ತೆ ನೇಮ ಮುಳು ಮಂತೊಂದುಂಡು 2ನೇ ತಾರೀಕಿಗೆ ಮುಳುತ್ತೆ ಸೇರ್ಸವನು 14ಕ್ಕೆ ಸೇರ್ಸವನ್ನ 14 ಧರ್ಮದ ಇವಳಿಗೆ ಬಾಕಿ ಕಡೆ ತಂಬಿಲ ಸೇರ್ಸವನ್ನ ಕ್ರಮಂಡ ಮೂಲು ನೇಮನೇ ಕೊರ್ದು 14ಕ್ಕೆ ಸೇರ್ಸವನ ಹಿರಿಯ ಆಗ್ಲೇನು ಸೇರ್ಸವನ ಕ್ರಮಕ್ಲೇನು ಮಲ್ತೊಂದುಳ್ಳವೆ ಧರ್ಮದ ಇವಳಿಗೆ ಪ್ರತಿ ಕಾಲಗಳ ನೇಮ ಕೊರ್ದು ಆಯ್ತು ಬುಕ್ಕ ಮನದಾಣಿ ತಂಬಿಲ ಮಾತ ವರ್ಷದ ತಂಬಿಲ ಕೊರ್ದು ಆಣಿಯೇ ಹಿರಿಯ ಅಕ್ಕಳಿಗೆ ಮಾತ ಬಳಸೋದು ವೀಕ್ಷಕ ಬಂಧುಗಳೇ ಬಾರಿ ವಿಶೇಷವಾದ ಕಾರಣಿಕದ ಕ್ಷೇತ್ರ ನಮ್ಮ ಉಳ್ಳಾಲ ಬರ್ಕೆ ಗುತ್ತು ಈ ಗುತ್ತುಡು ದೈವ ಜುಮಾದಿ ಉಪ್ಪಳಿತ್ತಾಯಿ ಪಣಪನಂಚಿತ್ತನ ಪುರಾಪುಡು ಮೇರೆ ಒಂದುಳ್ಳೇರೆ ಅಜ್ಜಿತ್ತನ ಕ್ಷೇತ್ರದ ಚರಿತ್ರೆನ ಭಾರಿ ಪೊರ್ಲುಡು ನಂಗೆ ಸರಳವಾದ ವಿಠ್ಠಲ ಶೆಟ್ಟಿ ನಂಗೆ ಬುಡ್ಪದಿಯರು ಅದಕ್ಕೆ ಮಹತ್ಯನ ತೆರೆದು ಸೊಲ್ಮೇಲಿನ ಸಂದೇಶ
ನಮ್ಮೊಟ್ಟಿಗೆ ಹರೀಶ್ ಆಳ್ವೇರು ಉಳ್ಳೇರು, ಕಿಟ್ಟನ್ ಆಳ್ವೇರಿನ ಮಗೆ. ಈ ಕ್ಷೇತ್ರದ ವ್ಯವಸ್ಥಾಪನಾ ಸಮಿತಿ ಆರ್ಲ ಉಳ್ಳೇರು. ಈ ಕ್ಷೇತ್ರದ ಬಗ್ಗೆ ಆರ್ಡ ಪಾತ್ರ ಕತೆ ಮಾಡ್ತಾರೆ ಹರೀಶಣ್ಣ ಸೊಲ್ಮೇಲೆ. ನಮ್ಮ ಬಾರಿ ಪಿರಾಕದ ಕ್ಷೇತ್ರ ಕುಟುಂಬದ ಒಂಜಿ ಧರ್ಮ ಚಾವಡಿನ ಮತುಯ್ಯ ಉಳ್ಳಾಲ ಬರಿಕೆ ಗುತ್ತದ ಚಾವಡಿತುಯ್ಯ ಅಂಜನೆ ಬರಿಕೆ ಗುತ್ತದ ಕುಟುಂಬದ ದೈವಳು ಪಂಜುರ್ಲಿ ಕಲ್ಲುರುಟಿ ಅಂಜನೆ ಪರಿವಾರ ಸತ್ಯಳು ನಮ್ಮಲ್ಲ. ಈ ಕ್ಷೇತ್ರದ ಬಗ್ಗೆ ತಿಳ್ಕೊಂಡು ಇಂದು ಆದಿ ಕಾಲದಿಂಚಿ ಮುಳ್ಳು ಉಳ್ಳಾಲ ಬರಿಕೆ ಗುತ್ತು ಬಂದದೆ ಮರೆತಿನ ಒಂಜಿ ಸ್ಥಳ ನೆಟ್ಟು ಕಲ್ಲುಟ್ಟಿ ಪಂಜುರ್ಲಿ ಬೊಕ್ಕ ಉಪ್ಪಲ್ತಾಯಿ ಅಂದ್ರೆ ಈತೇನೆ ಸಂದರ್ಶನ ಮಂತಂಡ್ರೆ ಬೊಕ್ಕ ರಾವು ಗುಳಿಗೆ ಭೈರವೆ ಗುಳಿಗೆ ಬೊಕ್ಕ ಪರಿವಾರ ದೈವಗಳು ಮುಲ್ಪ ಉಳ್ಳ ಇಂದು ದುಮ್ಮದ ಕಾಲದಿಂಚಿ ಬಂದ ಜನವರಿ 1 ಮುಲ್ಪ ಕಲ್ಲುಟ್ಟಿ ಪಂಜುರ್ಲಿನ ಕೋಲ ಕಾಂಡೆ ತಂತ್ರಿದಾರ ಬತ್ತದು ಮೂಲ ಪೂರ ಘನಹೋಮ ಪೂರ ಮಂತದು ಸಲಸುದ್ದಿ ಮಂತದು ಕಾಂಡೆ ಒಂಜಿ ಹೋಮದ ಮಧ್ಯಾಹ್ನ ಮುಟ್ಟ ನಾಗಾಗ ತಂಬಿಲ ಪೂರ ಆ ವರ್ಷಲ 1 ತಾರೀಕಿಗೆ ಮುಳು ಮನ್ಪುಣಿ ಅದಕ್ಕೆ ರಾತ್ರಿ ಕೋಲ ನಡತೊಂದುಂಡು ಅವೇನು ನಮ್ಮ ಲೋಕಾಯುಷರ ಆರು ಕಟ್ಟುನಿ ಆರ್ನ ಮಗೆ ಮತ್ತು ಬತ್ತದು ಕಲ್ಲುಟ್ಟಿ ಪಂಜುರ್ಲಿ ಒಂದು ಮಂತದು 5 ರಾತ್ರಿ ಸಾಧಾರಣ ಒಂಜಿ 2 ಗಂಟೆ 3 ಗಂಟೆ ರಾತ್ರಿ ಅನ್ನಾಗ ಮುಗಿಯುದು 5 ಬೊಕ್ಕ ಗುಳಿಗ. ಕ್ಷೇತ್ರದ ಬಗ್ಗೆ ಹರೀಶ್ ಆಳ್ವೇರು ಬಾರಿ ಪೊರ್ಲುಡು ತೆರಿಪಾಯಿರು ಸೊಲ್ಮೇಲೆ ಹರೀಶ್. ಧರ್ಮದೈವಗೂ ಶಿವಪ್ಪ ಆಳ್ವೇರು ಭಾರಿ ಪ್ರೀತಿಡು ಸೇವೆ ಮಲ್ತಂತಾರೆ. ಆರ್ನ ದಿನೋಡ್ದು ಬೊಕ್ಕ ಸೀತಾರಾಮ ಆಳ್ವೇರು ನಿರಂತರವಾದ ಸಮಿತಿ ಹಿಡಿತದ್ದು ಧರ್ಮದೈವಗಳನ್ನ ಸೇವೆ ಮಲ್ತಂದುಳ್ಳದು. ಸೀತಾರಾಮ ಆಳ್ವೇರ ನಮ್ಮ ಪಾತ್ರ ಕತೆ ಮಾಡ್ತಾರೆ. ಸೀತಾರಾಮ ಆಳ್ವೇರು ಈ ಕ್ಷೇತ್ರ ಭಾರಿ ಪೊರ್ಲಾತಂಡು ದುಂಬು ಸುತ್ತು ಬಂದಲ್ಲಿ ಇಲ್ಲಿತ್ತಂಡು ಅಪುರ ಪರಿವರ್ತನೆ ಅಂಡು ಈ ಜೀರ್ಣೋದ್ಧಾರ ಪೊರ್ದು ಬೊಕ್ಕಂಡು ದುಂಬು ಜೀರ್ಣೋದ್ಧಾರ ಬಂಡ ಉಪ್ಪಳ್ತಾಯಿ ಉಜ್ಜಾಲಪುರ ಇಲ್ಲಿಡಿತ್ತ ನಾವು ಅಪುರ ಅಂತ ಒಂದು ಆಯ್ನೆಡು ಸಿತ್ಲ ಆಯ್ನೆಡ್ದು ಬೊಕ್ಕ ಇನ್ನು ಪಸತ್ತು ಮನ್ಪಡ್ದು ಪರ ಕುಟುಂಬದ ಪ್ರಶ್ನೆ ಇದೀನಿ ಅಷ್ಟಮಂಗಲ ಪ್ರಶ್ನೆ ಇದ್ದಿದ್ದು ಐಟ್ ನೆಡ್ದು ಶಿಫ್ಟ್ ಮನ್ಪಡ್ದು ಏನಕ್ಕೆ ಅಲ್ಪ ಒಂದು 1998 ಆಂಡು ಆಯ್ತು ಕೆಲಸ ಬರೋ ಕಂಪ್ಲೀಟ್ ಆಯ್ಜಿ ಅಪ್ಪ ನಾಗನಲ್ಲಿ ಇಜ್ಜಂಡು ನಮ್ಮ ಬಿತ್ತಿಲಡು ಇಂಕ್ಲಿ ಕೆದಿಲೇರ್ನ ಹೊಲ್ ಮಂತ್ ಒಂದಿತ್ತು ನಾನು ಇಜ್ಜಂಡು ಅಂದು ಮುಳು ಬನ್ನದಾಲ ಅಜ್ಜಿ ಅಪ್ಪ ಬೇರೆ ಬಾಲಕೃಷ್ಣ ಶೆಟ್ಟಿ ಮುಕ್ಕಲ ನೆಟ್ಟೆ ಒಟ್ಟಿಗೆ ಸೇರೊಂದು ಬಂದನ ಅಂದು ಇಜ್ಜಿ ಒಂದು ಪ್ರಶ್ನೆ ಅಂತ ಮೂಲದಲ್ಲಿ ನಾವು ಬನ್ನಜ್ಜ ನಮ್ಮ ನಾಗನ ಮೂಳು ವರ್ಷದ ಅಲ್ಪ ಕಲ್ತೊಂದಿನಿ ವರ್ಷನ ಕೆದಿಲೇರಿಲ್ಲ ಕಲ್ಲು ಪಾಡ್ದು ಅಲ್ಪ ವರ್ಷದ ಇಂಕ್ಲೆ ತಮ್ಮಿಲ ಕೊರಂತೇರು ಮೂಲ ಸ್ಥಾನ ಅಂದು ಅಂಚ ಮಂತದ್ದು ನೆತ್ತಲ ಪೂರ ಒಟ್ಟಿ ಜೀರ್ಣೋದ್ಧಾರ ಅಣಗ ಕಂಪ್ಲೀಟ್ ಕೆಲಸ ಆಯ್ಜಿ ಕೆಲಸ ಬಾಕಿ ಅಂಡು ಅಪ್ಪ ತಂತ್ರಿದಾರ ಬಾಸಿಲ್ದಾರ್ ಸೋಮೇಶ್ವರ ಬಾಸಿಲ್ದಾರ್ ಸುಬ್ರಹ್ಮಣ್ಯ ಬಾಸಿಲ್ದಾರ್ ತಂತ್ರಿ ಅದು ನಿಕ್ಲಿ ಫಸ್ಟ್ ನಾಗನೊಂಜಿ ಮನ್ಪುಲೆ ಉಂಡೇರು ಫಸ್ಟ್ ನಾಗನ ಪ್ರತಿಷ್ಠೆ ಜನವರಿ 1 ನಾಗರ ಪ್ರತಿಷ್ಠೆ ಆಯ್ನ ದಿನ ಅವು ಉಜ್ಜಲ್ದ ಕೆಲಸ ಒರಿಯುಂಡು ಆ ವರ್ಷ ಕೋಲ ಆಯ್ಜಿ ಬೊಕ್ಕ ಜೂನ್ ದನಾಂಡು ಕೋಲ ಕಂಪ್ಲೀಟ್ ಕೆಲಸ ಅದು 5 ಬೊಕ್ಕ ಪಿರ ಜನವರಿ 1 ಒಂಡೆ ನಿಕ್ಲು ರಡ್ಡು ಕಾರ್ಯಕ್ರಮ ಅನ್ಪೋಡು ಜನವರಿ 1 ನಾಗರ ಪ್ರತಿಷ್ಠೆ ಒಂಜಿ ನಿಕ್ಲು ಇಂಚಿನ ಕಾರ್ಯಕ್ರಮ ಅನ್ಪೋಡು ಐಕ ಕೋಲ ಜನವರಿ 1 ದಿಲೆಂದು ವೆಂಕ ಪೇರು ಕಟ್ಟೊಂದಿತ್ತಾರೆ ಬಾಲಕೃಷ್ಣ ಪೂಜಾರಿ ಇತ್ತಾರೆ ಅಪ್ಪಗ ದುಂಬು ಜೀರ್ಣೋದ್ಧಾರ ನಮ್ಮ ಮುಲ್ತ ಮಾನಿದ ಬುಡಲಿದ ಲೋಕಾಯುಷರಣ ಆಕಲು ಬತ್ತೆ ಆಕಲಿಂದ ಬಂದು 1998 ಇತ್ತೆ ಮುಟ್ಟಲ್ಲಿ ಕಟ್ಟೊಂದಿಲ್ಲ ಆಕಲಿ ಅವರಿಗೆ ಬಲೆದಿತ್ತು ಮುಲ್ಪ ಅವರಿಗೆ ಕರ್ನಾಟಕ ಒಂದು ಪ್ರಶಸ್ತಿ ಹಿಡಿದಕ್ಕ ಬೊಕ್ಕದ ನೆಕ್ಸ್ಟ್ ಇಯರ್ ಮುಲ್ಪ ಬಲೆದಿಂಡು ಅಪ್ಪಗ ಪಪ್ಪ ತಿರ್ಬೋತೆ ನಾರಾಯಣ ಶೆಟ್ಟಿ ಇತ್ತಾರೆ ಹಿಡಿದು ಅಪ್ಪಗ ಕ್ಷೇತ್ರದ ಕಾರ್ಣಿಕ ಬಂಡ ದುಂಬು ಒಂದು ಸಾನ ಪರತ್ತು ಸಾನ ಇತ್ತಂಡು ಕೋಲ ಇಜ್ಜಾಣ ಮುಲ್ಪ ಕೋಲ ಅಂದರೆ ಇಂಕ್ಲು ಎಲ್ಲಿಲ್ಲ ಇಂದು ನಾನು ಯಾರು ಇಂಕ್ಲು ಬರೋ ಬ್ಯಾಂಗ್ಳೂರ್ ಇತ್ತ ರೇವತಿ ಅಕ್ಕ ಅಂದ್ರೆ ಇಂಕ್ಲು ಅಕ್ಕೋಲ್ಯಾರು 6 ಇಂಕ್ಲು ಬ್ಯಾಂಗ್ಳೂರ್ ಇತ್ತು ಸ್ವಲ್ಪ ಆರಿಗೆ ರಡ್ಡ ಆಂಜೋಕ್ಲು ರೇವತಿ ಅಕ್ಕ ಬಂದದ್ದು ರಡ್ಡ ಆಂಜೋಕ್ಲು ಪೊಂಜೋಕ್ಲು ಇಜ್ಜಾಂಡು ಅಪ್ಪ ಬಂಜಿನ ಪುನಗ ಇಂಕೊಂಜಿ ಪೊನ್ನು ಬಾಲೆ ಅಂಡ ಯಾನಂಜಿ ಕೋಳ ಕೊರ್ಪೆ ಅಂತ ಫಸ್ಟ್ ಪಂಡೇರ್ಗೆ ಅಮ್ಮ ಇಂಕ ನೆನಪುಂಡವು ಅನ್ನ ಅಮ್ಮ
ಅಂಚ ಪೆದ್ದಿಡ್ದಕ್ಕೆ ಒಂದು ಜೋಡಿ ಸೈಡ್ ಕೋಲ ಕೊಡ್ತೀವಿ 1979 ಶುರು ಆಯ್ತು ಕೋಲ ಅದೇ 5 ಶುರು ಆಯ್ನೋ ಕುಟುಂಬದಾಗ ಬಂದ್ರೆ ಅಕ್ಕಲು ಪರಕೆಡ್ದು ಶುರು ಆಯ್ನೋ ಕೋಲ ಅದೇ ಅದಕ್ಕೆ ನಿರಂತರ ನಿರಂತರ ಒಂದು ಜೋಡಿ ಸೈಡ್ ಅಂಚೆ ಬಾಕಿ ಆದಿತ್ತು ನಾನು ಜೀರ್ಣೋದ್ಧಾರ ಏನಕ್ಕೆ ಕಂಪ್ಲೀಟ್ ವರ್ಷ ವರ್ಷದೊಂದು ಐದು ಪಿರೋಂಜಿಂದ ಅಂಡು ಅಕ್ಲನೆ ಅವೇ ಬಾಲ್ಯದ ಅಲ್ಲಿ ಕೋಕಿಲ ಮಲ್ಲಾದು ಇತ್ತು ಡಾಕ್ಟರ್ ಆದಿಲ್ಲ ಅಲ್ಲಿ ಅಕ್ಲಂದು ಬಂಗಾರ ಬರ ಕಣ್ಣದೊಂದು ಬಾಲ್ಯ ಎಲ್ಲೇ ಬಾಲ್ಯಪುರಾಗ ಬ್ಯಾಂಗ್ಳೂರು ಅಕ್ಲ ಹೋಟೆಲ್ ಇತ್ತಂದು ಬಾಲ್ಯ ನಿಂತು ಫುಲ್ ಬಂಗಾರ ಬರ ಪಾಡ್ದು ಬರ ಕೆಲಸದ ಜವನ ಐತಿ ಪರಬಿ ಬಂಗಾರ ಬರದು ಎತ್ತು ಬಾಲ್ಯ ಬಿಡ್ದು ಪೋಯಿ ಐಕೆ ಬರಕ್ಕೆ ಹೊಂಡಿರು ಇಂಕ್ಲ ಬಂಗಾರ ತಿಕ್ಕನೊಂಜಿ ಗೋಪುರ ಕಟ್ಟಾವ ಅಂದು ಅಂಚೆ ಎದ್ದು ಒಂಜಿ ಗೋಪುರ ಎಲ್ಲ ಅಕ್ಲೇ ಕಟ್ಟಾದಲ್ಲ ಬ್ಯಾಂಗ್ಳೂರ್ದು ಅಕ್ಲೆ ಬ್ಯಾಂಗ್ಳೂರು ಹೇಳ್ತಿ ಜೆ ಸೆಟ್ಟಿ ಬಂದದ್ದು ಅಕ್ಲೇ ಕಟ್ಟಾಯನ ಐದು ಒಕ್ಕ ನಮ್ಮ ಅಷ್ಟಮಂಗಲ ಪ್ರಶ್ನೆ ಪುರ ಎತ್ತದ ಅಂತ ಇತ್ತು ಜೀರ್ಣೋದ್ಧಾರ ಇದು ಇಂಕ್ಲ ತೇರಿ ನೆಟ್ಟು ಸಾಧಾರಣ ಆತು ಸಾಧಾರಣ ಪುರ ಒಂದುಂಟು ಐದು ಕಿತ್ತ ಐದು ಬೆಲೆ ಇದು ಬಾರಿ ಪೊರ್ಲುಡು ಕ್ಷೇತ್ರದ ಕಾರಣಿಕದ ಬಗ್ಗೆ ತೆರಿಪಾಯಿರು ಇರೆಗೆ ಮಲ್ಲ ಸೊಲ್ಮೇಲೆ ಸಂದ ಉಳ್ಳಾಲ ಬರ್ಕೆಗುತ್ತದ ಕುಟುಂಬದ ಸತ್ಯೊಳಗೆ ಪೂಜನೆ ಕರಿಪೆರೆ ಕುಟುಂಬದ ಕಲ್ನ ಒಂಜಿ ಪ್ರತಿನಿಧಿ ಆದ ಕೊಂಡಾನದ ನಿಲೆಡ್ದು ಇಡೆ ಬರ್ಪನಾರ ಮೋಹನ್ ಪೂಜಾರಿ ಕೊಂಡಾನಡು ಅವಳು ಧರ್ಮದ ಇವಳನ್ನ ಪನ್ನಗ ಕೊಂಡಾನ ವೈದ್ಯನಾಥೆ ಮಲೆ ಪಿಲ್ಚಂಡಿ ಬಂಟನ ನಡೆಟ್ಟು ಬಂಡಾರದ ಬೆಟ್ಟಿಗೆ ತರೆಗೊರ್ಪನಂಚೆತ್ತನ ಜವಾಬ್ದಾರಿಲ್ಲ ಮೋಹನ್ ಪೂಜಾರ್ಲೆಗೊಂಡು ಅರಡ ಪಾತ್ರೆ ಕತೆ ಮೋಹನ್ ಪೂಜಾರ್ಲೆ ನಮ್ಮ ಸತ್ಯೊಳಗೆ ಊಪುರ ಸಂಕ್ರಾಂತಿ ಪರ್ಬ ಊಪುರ ನಡಪ ಸೇವೆ ನಮ್ಮ ಮೂಲು ಬರಿಕೆ ಗುತ್ತದ ನೆಟ್ಟು ವರ್ಷ 16 ತಿಂಗಳದ ಸಂಕ್ರಮಣದ ಸೇವೆ ಬೊಕ್ಕೊಂಜಿ ಕಾಲಾದಿ ಡಾಪುನ ಜನವರಿ ಒಂಜಿ ಕೋಲೋತ್ಸವ ಐತ ಮನದಾನಿ ಕಾಲಾದಿ ಕಟ್ಟದ ಅಗ್ಗೆಲ್ ಐತ ಮನದಾನಿ ಕುಟುಂಬಸ್ಥರ ಮಾತೇನಲ್ಲ ಪರಕೆ ದಗೆಲ್ ಮೂಲು ಸಂದೈತ ಈರು ಏತು ಕಾಲ ಹೊಡೆದಿಂಚ ಮುಂಚೆ ಯಾನಿತ್ತ ಕರಿನ 10 ವರ್ಷ ಕರಿಂಡು ನನ್ನೊಂದು 11 ವರ್ಷ ಈ ಪುಣ್ಯದ ಮನದ ಒಂಜಿ ಚಾಕಿರಿ ಒಂಜಿ ಯೋಗ ತಿಕ್ಕಿದೆ ಮುಲ್ತ ಕ್ಷೇತ್ರದ ಒಂಜಿ ಶಕ್ತಿದ ಬಗ್ಗೆ ದಾದ ಬಂತಾರೆ ಮುಲ್ತ ಪಂಡ ಶಕ್ತಿ ಮಹತ ಕ್ಷೇತ್ರದಲ್ಲ ಒಂಜಿ ಆಂಡ ಮುಲ್ಪ ಪಂಡ ಕಲ್ಲುಟ್ಟಿ ಪಂಡ ಮೂಲಂಜಿ ಮಹಾಲಕ್ಷ್ಮಿ ಲೆಕ್ಕ ಬರಿಕೆ ಕುಟುಂಬಗು ಓಲ ಕೇಂಡ ಇಜ್ಜಿಂದು ಬಂತನ ಅಪ್ಪೆ ಮಾಲತ್ತು ಇತ್ತೆಗಲ್ಲ ಸಂಕ್ರಮಣದ ದಿನ ತಾಣಿ ಪತ ಐವ ಬೊಂಡದ ಹತ್ತು ಬರ್ಪುಂಡು ಹಿರಿಯರ್ಲ ಉಪ್ಪೇರು ಪತ ಐವ ಬೊಂಡ ಹಸರು ಬರ್ಪುಂಡು ಅಲ್ಲಿಗೆ ಬೊಕ್ಕ ಮಲ್ಲಿಗೆ ಪೂ ಬರ್ಪುಂಡು ಪ್ರತಿ ಊರಿನಲ್ಲ ಕೆಲಸ ಹಾಲು ಪಂಡಿನಾಲ ದೊಂಡೆಡ ಆವಡ್ದಂಡ ಮನ್ಪಾದ ಕೊಡ್ತಾನೆ ಚಿತ್ತನ ಮೂಲ ಬತ್ತ ಫನ್ಪೇರ್ ಹಾಕೊಳ್ಳು ನಮ್ಮಡ ಬತ್ತ ಫನ್ಪೇರ್ ಅಂಚ ಏನಿಡ್ದವರ ಹೆಚ್ಚಿಗೆ ಬತ್ತಿ ಬುಕ್ಕಾಯಿ ನಂಚಿತನ ಕೆಲವು ನಿರ್ಣಾಯಕ ಪಂಡ ಕೆಲವು ಕುಟುಂಬಸ್ಥರನ್ನ ಎನ್ನಿದಿನ ಪುರ ಬೇಲೆ ಪುರ ಆತರು ಬೊಕ್ಕ ಧರ್ಮ ಅಂದು ಊರ್ದಕ್ಲ ಮಂಡ ಅಂದು ಜಾಗ ಪೂರ ಮಲ್ನ ಸ್ವಾಧೀನ ನಡೀತನ ದುಂಬುಡಿ ಜಾಗ ಅಂಚ ಏನಿಡ್ದಾರ ಮೂಲ ಇತ್ತನ ಆಸುಪಾಸದಕ್ಕೆಲ್ಲ ವರ್ಷಂ ಪ್ರತಿ ಬತ್ತು ಮೂಲ ಅಕ್ಲ ಸೇವೆನ ಸಂದೈತ ಮನ್ಪೇರು ಬೊಕ್ಕ ಸಂಕ್ರಮಣದಲ್ಲ ಬೊಂಡ ಪೂಪುರ ಕಂತೀಟ ಸಂದೈತ ಮನ್ಪೇರು ಇಜ್ಜಿ ಬಂಡಾರ ಜತದ ಅಪ್ಪನಂಚಿತ್ತನ ಕಟ್ಲೆ ಮೂಲ ಓಲ ಇಜ್ಜಿ ಸಾನದುಲ ಇಡಿತ್ತೆಲೆಕ್ಕನೆ ಮೂಲು ನೇಮ ನಡವಲಿ ಅಪ್ಪನ ಕಟ್ಲೆ ಬೊಕ್ಕ ನನ್ನ ತೆಲ್ಲಂಜಿ ಬರ್ಪನ ಫೆಬ್ರವರಿಗೆ ಧರ್ಮದೈವಗು ಧರ್ಮ ನೇಮ ಪಂಡದು ನಿರ್ಣಯ ಆತಂಡು ಎಲ್ಲಂಜಿ ಜನವರಿ 26ಕ್ಕೆ ಗೋಲ್ದಮ್ಮಗೆ 2 ಧರ್ಮದೈವಲ್ನ ಧರ್ಮ ನೇಮದ ಬೂಲೆ ಪತ್ತೆರಂಡು ಅಲ್ತು ಬೂಲೆ ಪತ್ತೆಕ್ಕ ಮೂಲು ನಿತ್ಯ ನಿರಂತರ ಬೊಲ್ಪು ಒತ್ತೋಡೊಂದು ಸಂಪ್ರದಾಯ ಬೊಕ್ಕ ಅನ್ನದಾನ ಸೇವೆಲ್ನ ಎಲ್ಲಂಜಿದ ಫೆಬ್ರವರಿ 14 17 ಮುಟ ನಿರಂತರವಾದ ಮನ್ಪೊಡೊಂದು ಕುಟುಂಬಸ್ಥರು ಮಾತೆರ್ಲ ಆಸೆ ಪಡ್ತೀವಿ ಭಾರಿ ಪೊರ್ಲುಡು ಮೋಹನ್ ಪೂಜಾರ್ಲು ನಮ್ಮ ಈ ಕ್ಷೇತ್ರದ ವಾರ್ಷಿಕ ಆವರ್ತನದ ದೈವಳಿಗೆಂಚಿನ ಪುರ ಸೇವೆಂಡು ಐತ ಬಗೆಟ್ ತೆರಿಪೈರು ಮೋಹನ್ ಪೂಜಾರ್ಲೆ ಸೊಲ್ಮೇಲೆ ವೀಕ್ಷಕ ಬಂಧುಗಳೇ ಭಾರಿ ಪ್ರಾಚೀನ ಕ್ಷೇತ್ರ ಉಳ್ಳಾಲ ಬೈಲಿದ ಸಂಬಂಧಪಟ್ಟಿನಂಚಿತ್ತನ ಉಳ್ಳಾಲ ಬರ್ಕೆ ಗೊತ್ತು ಇಂಚಿತ್ತಿನ ಕ್ಷೇತ್ರಡು ಭಾರಿ ವಿಶೇಷವಾದ ವೈದ್ಯನಾಥೆ ಜುಮಾದಿ ಬಂಟಗೆ ಮೂಲ ನೇಮಾಪನಂಚಿತ್ತನ ಸಂದರ್ಭಡು ಆ ಜುಮಾದಿ ಬರ್ಕೆ ಗೊತ್ತುದಂಚಿ ದೃಷ್ಟಿದಿದು
ಈ ನಡೆಗೆ ಪೋವಡು ನೀರುಗಳ ನಿರಳುಗಳ ಇನೈತಿನಂಚಿತ್ತನ ಜಾಗೆ ಅವಳು ಪೋದು ಅಸರು ತಗ್ಗಾವಡು ಪಂಡದು ಬತ್ತದು ಕೊನೆ ಊರಿನಂಚಿತ್ತನ ಜುಮಾದಿ ಮೂಲು ತೂಂಕನಂದ ಉಜ್ಜಲ್ಡು ಮೆರೆಪುನಂಚಿತ್ತನ ಕ್ಷೇತ್ರ ಮೂಳು ಉಪ್ಪಳಿತ್ತಾಯಿ ಪಣಪುನಂಚಿತ್ತನ ಪುರಾಪುಡು ಮೆರೆಪೇರೆ ಉಪ್ಪಳಿತ್ತಾಯನ ಸಾನ್ನಿಧ್ಯ ನಮ್ಮ ತುಯ್ಯ ಸರಿ ಎದುರು ತುಂಡ ಒಂಜಿ ಕಾಲುಡು ನಂಗೆ ಬಾರಿ ವಿಶೇಷವಾದ ಬೇತೆ ಕಡೆಡ್ದು ಬೊಳ್ಳೊಗು ಭೂಮಿ ಸ್ವಾಸ್ಥ್ಯ ಪೋದು ದಿಕ್ಕು ಮುತ್ತದು ದಿಸ್ಯಾಳಿದು ಬತ್ತನಂಚಿತ್ತಿನ ಕಾಲುಡು ಅವಳು ಕೆದಿಲಾಯರ್ನ ನಿಲೆಟ್ಟು ನಾಗನ ಮೂಲ ಸಾನ್ನಿಧ್ಯ ತಂಡ ಮೂಲು ಜೀರ್ಣೋದ್ಧಾರಾಪಿನ ಪೊರ್ತುಡು ಬಾಸರಿತ್ತಾಯರು ಮೂಲು ಪಣ್ಪೇರು ಮೂಲೊಂಜಿ ನಾಗಗೆ ಕಲ್ಲು ಪಾಡ್ದ ಆರಾಧನೆ ಮಲ್ಪಡು 6 ಬಂಡಿನ ಪಾತೆರ ಬಕ ಪ್ರಶ್ನೆದಲ್ಲೇ ಕೊಡು ಮೂಲು ನಾಗಗೆ ವಿಶೇಷ ಸಾನ್ನಿಧ್ಯ ಮಲ್ಪೇರು ಐತೊಟ್ಟಿಗೆ ಇಲ್ಲಲು ತುಂಕನಂದ ಉಜ್ಜಳ್ಳಿತ್ತಿನಂಚಿತ್ತಿನ ಉಪ್ಪಳಿತಾಯನ ಅಂಚನೆ ಬಾಗಿ ಪರಿವಾರ ಸತ್ಯಗಳನ್ನ ಕುಟುಂಬದ ದೈವಗಳು ಅವು ಕಲ್ಲುರುಟಿ ಪಂಜುರ್ಲಿ ಅಂಚನೆ ವಿಶೇಷವಾದ ರಾಹುಗಳಿಗೆ ಭೈರವೆ ಅಂಚನೆ ಚೌಕಾರುಗಳಿಗೆ ಇಂಚಿತ್ತಿನ ಮಾತ ಶಕ್ತಿಲ್ನ ಆರಾಧನೆನ ಪ್ರತ್ಯೇಕವಾದ ಪ್ರಶ್ನೆದಿದ ಇವಕ್ಕ ಪ್ರತ್ಯೇಕ ವ್ಯವಸ್ಥೆ ಮಲ್ತದ ಧರ್ಮಚಾವಡಿ ಐತೊಟ್ಟಿಗೆ ಬಾರಿ ವಿಶೇಷವಾದ ಕುಟುಂಬದ ಮುಡಿಪುದ ಕೋಣೆ ಮುಡಿಪು ಕಟ್ಟುನಂಚಿತ್ತನ ವ್ಯವಸ್ಥೆ ಐಡ್ದು ಬೊಕ್ಕೋ ಮೂಲು ಧರ್ಮಚಾವಡಿ ಜತ್ತದ ಬತ್ತಂದಂಡ ಪ್ರತ್ಯೇಕವಾದ ಕಲ್ಲುಟ್ಟಿ ಪಂಜುರ್ಲಿಗೆ ಬೇತೆ ಪರಿವಾರ ಸತ್ಯೊಳಗೆ ವಿಶೇಷ ಸಾನ್ನಿಧ್ಯಗೆ ಮಲ್ತದ ನಿರ್ಮಾಣ ಮಲ್ತದ ಅಕ್ಲೆ ಸೇವೆ ಕೊರ್ಪನ ತುಯ್ಯ ಅಂಚಿತ್ತನ ವಿಶೇಷ ಸಾನ್ನಿಧ್ಯನು ನಮ್ಮ ತುಯ್ನಲ್ಕಾಂಡು ಐತೊಟ್ಟಿಗೆ ಗುತ್ತುದ ಬಾರಿ ವಿಶೇಷವಾಯಿನಂಚಿತ್ತಿನ ಯಜಮಾನರ್ನಕಲ್ಡ ಪಾತೆರಿಯ ಚಾಕಿರ್ದಕಲ್ಡ ಪಾತೆರಿಯ ಮುಲ್ತ ಕ್ಷೇತ್ರದ ಕಾರಣಿಕ ನಮ್ಮ ತೆರೆಯೊಂಡ ನಿರಂತರವಾದ ಮೂಲು ಬತ್ತದು ಏರು ಪ್ರಾರ್ಥನೆ ಮಲ್ಪೇರ ಪಂಡಿನ ಇನಿವರೆ ಮುಟ್ಟ ಪೊಟ್ಟಾತುಜಿ ನೆನತಿ ಕಾರ್ಯ ಶೀಘ್ರ ಆತಂಡು ಜತ್ತಿ ಕಾರ್ಯ ಜಯ ಆತಂಡು ಕಲ್ಲುಟ್ಟಿಯಪ್ಪೆ ಮಾಮಲ್ಲ ಕಾರಣಿಕೊಡು ಒಲಿದು ಬರ್ಪಲು ಮಹಾಲಕ್ಷ್ಮಿ ಆದ ಮೆರೆದು ಬರ್ಪಲು ಅವು ಲಗ್ನದ ಮುಹೂರ್ತ ಆದಿಪ್ಪು ಅತ್ತಂಡ ಸಂತಾನ ಭಾಗ್ಯೋಗಾದಿಪ್ಪು ಎಂಚಿನ ಪಂಡಲ ಮೂಲು ಫಲಿತ ಬರ್ಪುಂಡು ಪಣಪುನವು ಈ ಕ್ಷೇತ್ರದ ಭಕ್ತಿರ್ನ ಚಾಕಿರದಕಲ್ನ ಬೊಕ ಯಜಮಾನಿರ್ನಕಲ್ನ ಅನಿಸಿಕೆ ಬೊಕ ಒಂದು ಸತ್ಯಲ ಅಂದು ಇಂಚಿತ್ತಿನ ಕ್ಷೇತ್ರದ ಮಮಲ್ಲ ಕಾರಣಿಕದ ಜುಮಾದಿ ಉಪ್ಪಳಿತ್ತಾಯನ ದಯ ಅಂಚನೆ ಕಲ್ಲುರುಟಿ ಪಂಜುರ್ಲಿ ಪರಿವಾರ ಸತ್ಯಗಳನ್ನ ಕೃಪೆ ನಂಕಿಪ್ಪಡೆ ಪಣಪನ ಪಾತ್ರದೊಟ್ಟಿಗೆ ಇನಿತ ದೈವದ ನಡೆ ಕಾರ್ಯಕ್ರಮಕ್ಕೆ ನಿಖಲ ಮಾತೆರಲ ಅನುಕೇನೊಂದು ಮುಗಿತಲದ ಚುಕ್ಕಿದಿ ಒಂದೊಳ್ಳೆ ಮಾತೆರೆಗಳ ಸೊಲ್ಮೇಲೆ